ಮಾತೆರೆಗ್ಲ ಸೊಲ್ಮೆಲು ಬಂದಲೆ ಒಂಜಿ ಪಾತೆರ ಉಂಡು. ರಾಜಗ್ ಆಯನ ಆಸ್ಥಾನಡು ಅತ್ತಂದಂಡ ಆಯನ ರಾಜ್ಯೋಡು ಆಯನ ಸಾಮ್ರಾಜ್ಯೋಡು ಒಂಜಿ ಮಾನಾದಿಗೆ ತಿಕ್ಕಣಂದಾಂಡ ಒರಿ ಕಲಾವಿದಗ್ ಒರಿ ವಿದ್ವತ್ತಿತ್ತನಾಗ ಒರಿ ಪಂಡಿತಗ್ ಲೋಕದ ಉವೇ ಮೂಲೆಗ್ ಪೋಂಡಲ ಆಯಗ್ ವಿಶೇಷವಾಯಿನ ಮಾನಾದಿಗೆಲು ತಿಕ್ಕೊಂಡುಗೆ. ಐಕ್ ಉದಾಹರಣೆ ಆದ್ ನಂಗೆ ಒಂಜಾತ್ ಕಲಾವಿದರ್ನಕುಲು ಒಂಜಾತ್ ಸಾಹಿತಿನಕುಲು ಅತ್ತಂದನ ಒಂಜಾತ್ ಪಂಡಿತೆರ್ನಕುಲು ಇನಿಕ್ಲಾ ತಿಕ್ಕುವರು ಬಂದಲೆ. ಕಲಾವಿದೆ ಪನ್ನೊಡುಂದಾಂಡ ಆಗ ನಿಜವಾದ್ಲ ಕಲಾ ಸರಸ್ವತಿ ಒಲಿಂಡ ಮಾತ್ರ ಸಾಧ್ಯ ಆಪುಂಡು. ಕೊಡೋರಿಯನ ಮನಸ್ಸಿನ ಗೆಂದೊಡುಂದಾಂಡ ಆಡ ಅಂಚಿತ್ತಿನ ಒಂಜಿ ತಪಸ್ಸುದ ಒರುಟ ಕಲೆನ ಪೂಜೆ ಅಂಚಿತ್ತಿನ ಆ ಶಕ್ತಿ ಆಗಬೋಡು, ಆ ಬುದ್ಧಿಲ ಬೋಡು. ಅಂಚಣ್ಣ ಮಾತ್ರ ಒರಿ ಕಲಾವಿದ ಅದು ವಿಶೇಷವಾದ ಮಾನಾದಿಗೆ ದೆತೊರ ಸಾಧ್ಯ ಆಪುಂಡು. ಅಂಚಿತ್ತಿನ ಒಂಜಾತ್ ಕಲಾವಿದರು ನಮ್ಮ ನಡುಟ್ಟುಲೇರು. ಇನಿ ಅಂಚಿನ ಒರಿ ಕಲಾವಿದೆ ನಮ್ಮ ಒತ್ತ ಕುಲ್ದೇರು ಬಂದಲೆ ಸುಳ್ಯದ ಪಟ್ಟಾಭಿರಾಮ್ ಸುಳ್ಯ ತೆಲಿಪವನ ಒಂಜಿ ವಿಶೇಷವಾದ ಶಕ್ತಿನ ದಿವಂದಿನಾರು. ಅಂಚನೆ ಜೋಕುಲ್ನ ಸೊರಟು ಪಾತೆರ್ನಾರು, ಬೇತೆ ಬೇತೆ ಜನಕುಲ್ನ ಸೊರನು ದೆಪ್ಪುನಾರು. ಅಂಚನೆ ಮಿಮಿಕ್ರಿಂದ ನಮ್ಮ ದಾದ ಪನ್ಪನ ಮಿಮಿಕ್ರದ ಕಲಟಂಜಿ ಮಲ್ಲ ಸಾಧನೆ ಮಲ್ದಿನಾರು. ಬೇತೆ ಬೇತೆ ಕಡೆಕ್ ಪೋದು ಸಾರ ಸಾರ ವೇದಿಕೆಲೆಡು ಅರ್ನ ಆ ಚಾತುರ್ಪುನು ತೋಜಾದಿನಾರು ಮೆಂಚಾದಿನಾರು ಬಂದರೆ. ಅಂಚಿತ್ತಿನ ಪಟ್ಟಾಭಿರಾಮ್ ಸುಳ್ಯರನ್ನು ನಿಕಲ ಮಾತೆರ್ನ ಪರವಾದ ಅಂಚನೆ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಈ ಒಂಜಿ ವಿಶೇಷವಾದ ಲೇಸಿಗೆ ಎದುಕೊನೊಂದಲೆ ಎನ್ನ ಪ್ರೀತಿದ ಒಂಜಿ ಸೊಲ್ಮೇಲು ದಯಬಂಡ ಎನ್ನಾಲ್ಕೈತನ ಒಂಜಿ ಪಾಪದ ಕಲಾವಿದನ ಎನ್ನ ನವೀನಣ್ಣೆ ಲೆತ್ತುದೇರು ಎಂಕ ಬಾರಿ ಮಸ್ತ್ ಖುಷಿ ಆವಂತುಂಡು. ಮಧ್ಯಾಹ್ನದ ಒಣಸು ಓಡ್ಚೀನಿ ಆತು ಖುಷಿ ಆತಂಡು. ಅಂಚಾನೆ ಥರ ಎನ್ನ ಮಸ್ತ್ ಜನ ಪ್ರೀತಿಸೋಪೇರು ಅಕ್ಲು ಮಾಂತೆರೆಗ್ಲ ಮಾಂತೆರೆಗ್ಲ ನವೀನಣ್ಣ ಎನ್ನ ಪ್ರೀತಿದ ಒಂಜಿ ಸೊಲ್ಮೇಲು. ಇರ್ ಪಂಡರ್ ಪಾಪದ ಕಲಾವಿದೆ ಕಲಾವಿದೆ ಪಾಪುಡುಪ್ಪರೆ ಬಂಗುಡುಪ್ಪರೆ ಅಂಡ ಕಲೆ ಅವು ಏಪಲ ಶ್ರೀಮಂತವಾದ ಉಪ್ಪುಂಡು. ಐಕ್ ಒಂಜಿ ಉದಾಹರಣೆ ಅದಿರುಲ್ಲರು. ಇರ್ಡ ಎನ್ಕೆ ಇನ್ನು ಮಿಮಿಕ್ರಿ ಪನ್ಪಿನ ಕಲೆನ್ ಏಪ ಶುರು ಮಲ್ತಾರೆ? ಸಾಧಾರಣ ಒಂಜಿ 1980 80ನೇ ನಲ್ಪ ವರ್ಷ ವರ್ಷ ಅಂತೂ ನಲ್ಪ ವರ್ಷ ನಲ್ಪ ವರ್ಷ ಅಂಡ್ ಪ್ರಚಾರಕ್ಕೆ ಬತ್ತದ ಒಂಜಿ ಇರುವ ವರ್ಷ ಅವು. ಐಟ್ ಮಂಗಳೂರು ಆಕಾಶವಾಣಿ, ಮಡಿಕೇರಿ ಆಕಾಶವಾಣಿ, ಉದಯ, ಚಂದನ, ಈ ಟಿವಿ ಇಂಚೆ ಪುರ ಹಲವಾರು ಚಾನಲ್ ಪುರ ಹೊರರ ತೋಜಿ ಏನತೆ ಏನ ಮಸ್ತ್ ಸರ್ತಿ ಐಟೆ ಬತ್ತಿಜ್ಜಿ. ನವೀನ ಅಣ್ಣನಾಗ್ಲಿ ತಿಕ್ಕುನಾಗ ಒಂತ ಲೇಟ್ ಆಂಡ ಪ್ರಾಯ ಮುಗಿಪುಂಡು. ಅಲ್ಲ ಪ್ರಾಯ ಇಪ್ಪುನಾಗನೆ ಇಂಚಿನ ಪುಣ್ಯಾತ್ಮೇರ್ ತಿಕ್ಕಂಡ ಎಂಕ್ಲ ಒಂಚೂರು ಮಿಂಚೆರೆ ಸಾಧ್ಯ ಉಂಡು. ಮಿಂಚೆರೆ ಬಂಗ ಆಪುಂಡು. ಯಾನ್ ವೀಕ್ಷಕರಿಗೆ ಒಂಜಿ ಓಕೆ ತೂಬಿನಂಚಿತ್ತ ನನ್ನ ಬಂಧುಲೆಗ್ ಒಂಜಿ ಪಾತೆರ ಪಂಡ್ರೆ ಬಯಕುವೆ. ಕೆಲವರ ಪೇರು ಪ್ರಾಯಾಂಡ್ ಪ್ರಾಯಾಂಡ್ ನನ್ನ ಮೂಲೆ ಸೇರ್ನ ಪೊರ್ತು ಕೋಂಟು ಸೇರ್ನ ಪೊರ್ತು ಅಚ್ಪ ಅವರೇಜ್ ಅಚ್ಪಲ ಐವರ್ದು ಐವರ್ಸರ್ದು ಆಣಿಂದ ಎನ್ನು ನಕುಲುಲ್ಲೇರು. ಇನಿ ಪಟ್ಟಾಭಿರಾಮ್ ಸುಳ್ಳೆಲ್ಲರ್ ಅಚ್ಪತ್ತ 3 ವರ್ಷ ಆಂಡ್ ತೂನಗ ನಿಕಲೆ ಖಂಡಿತವಲ್ಲ ಅಂಚೆ ಎನ್ನಂದು ಇನಿಕ್ಲ ಉವೇ ವೇದಿಕೆ ಇಡ್ಬೋದು ಉವೇ ಪೊರ್ತುಡು ಆ ಪ್ರದರ್ಶನ ಕೊರ್ಪಿನಂಚಿತ್ತಿನ ವಿಶೇಷವನ್ನು ಶಕ್ತಿ ಅರೆಗೊಂಡು ಆ ಮನಸ್ಸು ಅರೆಗೊಂಡು ಬಹುಶಃ ಪ್ರಾಯದ ವಿಷಯ ಬಂದಾಗ ನವೀನಣ್ಣ ಮಸ್ತ್ ಜೋಕು ತಿಕ್ಕೊಂಡು ನವೀನಣ್ಣ. ಈ 60 70 ವರ್ಷ ಆಯ್ ಬುಕ್ಕ ಒಂಜಿ ಅಜ್ಜೆ ಬನ್ಪುಣ ಎಂಕ್ 30 ವರ್ಷ ದುಂಬು ಏತ್ ಶಕ್ತಿ ಇತ್ತಂಡೋ ಆತೇ ಶಕ್ತಿ ಇತ್ತೆಲ್ಲ ಉಂಡು ಬಂಡೆಗೆ. ಐಕ್ ಬುಕ್ಕೊರಿ ಕೇಣ್ಣ ಏ 30 ವರ್ಷ ದುಂಬು ಇತ್ತನ ಶಕ್ತಿ ಇತ್ತೆಲ್ಲ ಇಂಚೆ ಮಾರ ಇಪ್ಪುನ ದಾಲೇಜಿ ಅವಳೊಂಜಿ ಮಲ್ಲ ಕಡೆಪುನ ಕಲ್ಲುಂಡತ ಇನ್ನ ಆನಿ ದೇರ್ಪೇರೆ ಅವಂತಿಜ್ಜಿ ಇತ್ತೆಲ್ಲ ದೇರ್ಪೇರೆ ಆಪುಜಿ ಮಾರೆ. ಅಂಚಾನೆ ತರ ಎನ್ನ ಶಕ್ತಿ ಒಂಜೇ ಲೆಕ್ಕ ಉಂಡು ಅಂತು. ಇಂಚಿನ ಅಜ್ಜನಕ್ಲನ ವಾಯ ವಾಯ್ಸಿಡ್ಲ ಜೋಕು ಪೂರ ಪನ್ಪೆ ಬಾರಿ ಲೈಕ್. ವಾಯ್ಸದ ಬಗ್ಗೆ ಮಸ್ತ್ ಕೇಂದ್ರ ಐದು ದುಂಬು ಈರ್ನ ಈ ಕಲೆಕ್ ಈರ್ನ ಇಲ್ಲದ ಕಲ್ನ ಮಸ್ತ್ ಮಸ್ತ್ ಈರ್ನ ಯಜಮಾನಿನ ಜೋಕುಲ್ನ ಸಾಂಸಾರಿಕವಾಯಿನ ಬದುಕು ಬಂದ ಜೋಕುಲ್ನಲ ಒಂಜ ಗಡೆ ಓಕೆ ಜವಾಬ್ದಾರಿ ಉಂಡು. ಎನ್ನ ಮಗಳು ಒತ್ತಿಯೆ ಎಂಕ್ ಮಗಳು ಆಳು ಇಂಜಿನಿಯರಿಂಗ್ ಮಲ್ತತ್ತು, ಎಂ ಟೆಕ್ ಮಲ್ತತ್ತು, A J engineering college assistant professor ಆತುಲ್ಲಲ್. ಹಾ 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 ಮದಿಮೆ ಮಲ್ತತ್ತು ಕೊರ್ತು ಒಂಜಿ ವರ್ಷ ಅಂಡು. ಕದ್ರಿ ಕಂಬಳ ಕದ್ರಿ ರಾಕ್ ದಲ್ಪ ಅಕ್ಲನ ಇಲ್ಲಡೆ. ಹಾ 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 ಮರ್ಮ ಎಲ್ಲ ವರ್ಕ್ ಮಲ್ತೊಂತುಲ್ಲೆ ಇಂಜಿನಿಯರಿಂಗ್ ಪೂರ ಆತು. ನನ್ನ ಪುಣ್ಯವಂತೇರು ಪುಣ್ಯಾತ್ಮೇರು ಎಂಕ್ಲೆಗ್ ಒಂಜಿ ತಿಕ್ಕಿದರು. ಅಂಚಾನೆ ತರ ನಮ್ಮಲ ಒಂಚೂರು ಮಲ್ಲೆ ಅವರೆ ಒಂಜೊಂಜಿ ಸಂದರ್ಭ ತಿಕ್ಕೊಂಡು ಮಲ್ಲೆ ಅವರೆ ಮಾತ್ರ ಸಮಯ ತೊಂಪುಂಡು ಒಂಜಿ ಮಾತ್ರ ಬೇಜಾರು. ಇದು ಸುಮಾರು ಜನ ಒಂಜಿ ಪ್ರಶ್ನೆ ಉಂಡು, ಈ ಕುಸಾಲ್ ಹಾಸ್ಯ ಒಲ್ಪೊರ್ದು ಪುಟ್ಟುನು ಒಲ್ಪೊರ್ದು ತಿಕ್ಕುನು? ಹಾಸ್ಯ ಹಾಸ್ಯ ತಿಕ್ಕೊಂಡು ಅಂಡ ಆಯ್ನ ಕೇಣು ನಾಯಗ್ಲ ಮಸ್ತ್ ತಾಳ್ಮೆ ಬೋಡು ಬುಕ್ಕ ಪಂಪು ನಾಯಗ್ಲ ಮಸ್ತ್ ತಾಳ್ಮೆ ಬೋಡು. ಇಜ್ಜಡ ಅವು ರಡ್ಲ ಒಂಜೆ ಇಜ್ಜಡ ಐತೆ ರಡ್ಡು ಕೈಲ ಸೇರಿಂಡ ಚಪ್ಪಾಳೆ ಹಾಕ್ಯಾರೆ ಆಪುಂಡು ಇಜ್ಜಡ ಆಪುಜಿ ಪನ್ಪೇರು. ಅಂಚನೆ ಈ ಹಾಸ್ಯ ಪನ್ಪುನ ಎಂಚ ಪಂಡ ಅಂಚಿದ ಜನ ಇಂಚಿದ ಜನ ಮಾಂತೆಲ್ಲ ಒಟ್ಟು ಸೇರಿದಾಗ ಒಂಜಿ 10 50 100 ಜನ ಇತ್ತಿನವಳು ಒಂಜಿ ಆಸೆ ಮಲ್ತಂಡ ಒಂಜಿ 10 ಜನ ಅಂಚಿ ಇಂಚಿ ಪೋಂಡಲ್ಲ 80 ಜನ 60 ಜನ ಅಂಡಲ್ಲ ವೇದಿಕೆದ ಎದುರು ಇತ್ತಂಡ ಆ ಒಂಜಿ ಕಲಾವಿದೆ ಲಕ್ಕ ತೋಜುವೆ ತೋಜು ಖಂಡಿತ ಇಜ್ಜಡ ತೋಜಿಜ್ಜಿ ಬಾರಿ ಬಂಗ ಆಪುಂಡು ಮುರಾನಿವರಿ ಏನಟ ಪಂಡೆ ಸರ್ ಇರ್ನ ಮಿಮಿಕ್ರಿ ಬಾರಿ ಶೋಕಾತಿತ್ತಂದು ಸೆಕೆಂಡ್ ಕೊರಿಯೆ ಏನ್ ಕೇಂಡೆ ಇರೇ ತುಯರ ಇಜ್ಜಿ ಎಂಕೊಂತ ಅರ್ಜೆಂಟ್ ಇತ್ತು ನೇನು ಇಲ್ಲಡೆ ಪೋಯೆ ತೂವಂದೇನೆ ಮನ್ಪಿನಿ ಒಂದು ಪಕ್ಕಡೆ ಪನ್ಪುನ ಬೊಕ್ಕ ಐತೆ ಏರಡ ಕೇಂಡಲ ಪುರ್ಸೊತ್ತಿಜ್ಜಿ ಪನ್ಪುನ ಅಕ್ಲು ಜಾಸ್ತಿ ಅರ್ಜೆಂಟ್ ಜಾಸ್ತಿ ಮೊಬೈಲ್ ವಾಟ್ಸಾಪ್ ಕೆಲವರು ಅವಲುಂಡು ಪುರ್ಸೊತ್ತುಲಜ್ಜಿ ಬೇಲೆಲಜ್ಜಿ ರಡ್ಲುಂಡು WhatsApp Facebook internet ಇಂಚಿನ ಪೂರ ಮಸ್ತ್ ಬತ್ತತ್ ಎರಡ ಕೇಂಡ್ಲೆ ಪುರ್ಸೊತ್ತಿಜ್ಜಿ ಪನ್ಪೇರು ಮದ್ಮೆ ಪೋಯೇನ ಪುರ್ಸೊತ್ತಿಜ್ಜಿಗೆ ನಾಟಕ ದೋಯೇನ ಪುರ್ಸೊತ್ತಿಜ್ಜಿಗೆ ನವೀನ ಪತೇರೇನ ಪುರ್ಸೊತ್ತಿಜ್ಜಿಗೆ ಜೋಕ್ಲೆತ್ತಿ ಕೆಂಡ ಎಣ್ಮಗೆ ಪುರ್ಸೊತ್ತೇ ಇಜ್ಜಿಗೆ ಜೋಕ್ಲೆಡ್ಮ ಇಂಚೆನೆ ಕೆಲವು ಪುರ ಏತ್ಲ ಹಾಸ್ಯ ತಿಕ್ಕೊಂಡು ಪನ್ಪುಣೇಕೊಂದೇನು ಪೂರ ಉದಾಹರಣೆ ಕೊರ್ತೇನ ಪನಂತುಲ್ಲೆ ಬೊಕ್ಕೊಂಜಿ ಈರ್ನ ಕೆಲವರು ಮಿಮಿಕ್ರಿ ಮಲ್ಪೇರು ಬೇತೆ ಬೇತೆ ಜನಕ್ಕಲ್ನ ಆ ಸ್ವರನ್ ದೆಪ್ಪೇರು ಅಂಡ್ ಈರ್ನ ಒಂಜಿ ಕೊಡೊಂಜಿ ವಿಶೇಷ ಪಂಡ ಅಕಲ್ ಲೆಕ್ಕನೆ ರೂಪನು ಮಲ್ಪುವಾರು ಗುಂಡೂರಾವ್ ಪರೆ ದತ್ತಾತ್ರೇಯ ರಾಮಚಂದ್ರ ಬೇಂದ್ರೆ ಪರೆ ದಾರಾ ಬೇಂದ್ರೆ ಬಂಗಾರಪ್ಪ ಗುಂಡೂರಾವ್ ನವೀನ್ ಡಿ ಪಡಿ ಒಂದು ಡಿ ವಿ ಸದಾನಂದ ಇಂಚಪುರ ಗಣ್ಯ ವ್ಯಕ್ತಿಗಳೇನುವರ ವೇದಿಕೆ ಏನು ಲೆತ ಮರ್ಪೆ ಎನ್ನ ಮೋನೇನು ಬೇತೆ ಬೇತೆ ಮಲ್ತದು ತೋಜ್ಪೋಪೆ ಅಪಗ ಮಸ್ತ್ ಖುಷಿ ಆಪುಂಡು ಅಕ್ಲೆ ಜನಕ್ಲೆ ಚಪ್ಪಾಳೆ ಬಿಟ್ಪೇರು ಅವೇ ಇಂಕ ಮಲ್ಲ ಆನ್ಸರ್ ಬಂಡ ಇಂಕ ಉತ್ತರ ಅವೇ ಪ್ರಶ್ನೆಗೂ ಉತ್ತರ ಪಂಡ ಚಪ್ಪಾಳೆನೆ ಖಂಡಿತ ಅವೇ ಅವೇ ಜನಕ್ಕಲ್ನ ಒಂಜಿ ಖಂಡಿತವಾದ್ಲ ಮಲ್ಲ ಉತ್ತರ ಜೋಕ್ಲನ ವಾಯ್ಸ್ ಇಡ್ಪಾತೇರ್ಬೆ ಜೋಕ್ಲು ಮಸ್ತ್ ಏನನ್ನ ಲೈಕ್ ಮಲ್ಪೇರು ಓಳ್ ಪೋಂಡಲ ಆತೆ ಜೋಕ್ಲು ತುಕ ತುಕ ನನರಮಲ್ಲೆ ಎಂಜ ಮಲ್ಪುನ ಇಂಚ ಪೂರ ಜೋಕ್ಲು ಕೇನ್ ಬೇರೆ ಕೆಲವು ಜೋಕ್ಲು ಜೋಕ್ ಅಕ್ಲನ ಬಾಯಿಟೆ ಬರುವಂತ ಇಪ್ಪನು ಹೊರ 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 ಪಿಲಿತ ಸೌಂಡ್ ಮಲ್ಪೆ ಪಿಲಿತ ಸೌಂಡ್ ಮಾಲ್ತಿ ಬುಕ್ಕ ವಾಪಸ್ ಹೊರ ಪುಚ್ಚೆದ ಸೌಂಡ್ ಮಲ್ಪೆ ಪುಚ್ಚೆದ ಸೌಂಡ್ ಮಾಲ್ತಿ ಬುಕ್ಕ ವಾಪಸ್ ಏನಟಕೇನ ಹೊರ ಪಿಜಿಂದ ಸೌಂಡ್ ಪಿಜಿಂದ ಮಲ್ಪೆ ಏ ಎಂಚಿನ ಪಿಜಿನ್ ಸೌಂಡ್ ಮಲ್ಪುಂಡ ಮಲ್ಪುಜಿ ಪಕ್ಕಡ ಕೇನ ಪಪ್ ಪಪ್ಪಗ ಹೊರ ಒಂಜಿ ಬಾಲೆ ಜೋರು ಮಲ್ಪುಣ ಪಾಪ ಪಾಪ ಏನೊಂಜಿ ಜೋಕ್ ಮಾಡಡ ಪಣಿಯ ಹಿಂಗೆ ಅಂಕ ಬಾರ ಪುಚಿ ಅವಲ ಒಂಜಿ ಅವೇ ಜೋಕ್. ಜೋಕೆ ಆತಿಪ್ಪುಂಡವು ಇತ್ತೆದ ಪರಿಸ್ಥಿತಿ ಅಂಚ ಒಂಜಿ ಟೀಚರ್ ಒಂಜಿ ಬಾಲೆ ಕೇಳಣ ಟೀಚರ್ ಟೀಚರ್ ಈ ಮದುವೆ ಆತಂಡ ಟೀಚರ್ ಜೋರು ಮಲ್ತೀರಿ ಏ ಅಂಚಿನ ಅಂಚಿನ ಪುರಕೇನ ಎಲ್ಲೇ ನಾನು ಪಪ್ಪಲ್ಲೇ ತಬರಡಾವ ಹಿಂಗೆ ನಾ ಪಾಪಾಗ ಮದುವೆ ಆತಂಡ ಸರಿ ಬಾಲೆ ಪಪ್ಪಡಕೇನ ಪಾಪ ಪಾಪ ಈ ಅಂಕ್ಲ ಇಲ್ಲ ಕೋರಿ ಕೆತ್ತಿದೀತಂಡ ಏ ಇಂಚಿನ ಒಂಜಿ ಮಲ್ಲ ವಿಷಯನ ಅಂಜನ ಈಜಿಲ್ಲ ತುಕ ಕೆತ್ತಿನ ಜೋಕ್ಲಿಕ್ಕೆ ನಾವು ಕೆಲವು ಇರ್ ಬೇತೆ ಬೇತೆ ಕಡೆಟ್ ಈ ಪ್ರದರ್ಶನ ಪ್ರಕೋರ್ಪರ್ ಒಡೆಪುರ ವಿಶೇಷವಾದ ಪೋತಾರೆ ಖುಷಿ ಕೊಡ್ತೀನಿ ಒಂಜಿ ಜಾಗ ತಂದನ ಪ್ರೇಕ್ಷಕರು ಮಸ್ತ್ ದಿಕ್ಕಡು ಖುಷಿ ಕೊಡ್ತುಂಡು ಬೀದರ್ ಬಾಗಲಕೋಟೆ ಬಿಜಾಪುರ ಉತ್ತರ ಕನ್ನಡ ಪುರ ಪೋತೆ ಸರ್ರ ಒಳ್ಳೆ ಕಲಾವಿದ್ರು ನೀವು ಒಳ್ಳೆ ಮಾಡ್ತಾರ್ರಿ ಹ್ಯಾಂಗ್ ಕಲ್ತ್ರು ನೀವು ಅಂಜವ್ರೆ ಅಯ್ಯ ಬರೀ ಅವ್ರದ ಆರ್ಕೆಸ್ಟ್ರಾಕ್ಕಿಂತ ನಿಮ್ದ ಮಿಮಿಕ್ರಿ ಒಳ್ಳೆ ಐತ್ರಿ ಒಂದ್ 10 ರೂಪಾಯಿ ಕೊಡ್ತಾರೆ ಪುಗಾರ್ ಇತ್ತೆ ಅಂಚು ಪೋನಾಗ? ಪುಗಾರ್ತು ದುಡ್ಡುಲ ಕೇಳ್ಬೇರು ಬುಕ್ಕದಾಯ್ತು ಅವಾಗ ಈ ಭಾಷೆದ ಒಂಜಿ ಸಮಸ್ಯೆ ಅಂದ್ ಬರ್ಪುಣೆ ದೇಪಣ್ಣ ಅಂಚಿನ ಕನ್ನಡನೇ ಅಂದಂಡಲ್ಲ ಅಂಚಿದ ಕನ್ನಡ ಬೇತೆ ಹಾ ಅಲ್ಪದ ಕನ್ನಡ ಅತ್ತಂದ ಅಲ್ಪ ತುಳು ಪಾತಿರ್ಲಕ್ಕ ಇಜ್ಜಿ ನಮ್ಮ ಮೈಸೂರು ಮಂಡ್ಯ ತುಮಕೂರು ಚನ್ನಪಟ್ಟಣ ಇಂಚಿಪುರ ಬಂಡ ಏ ಸಕದಾ ಮಾಡ್ತೀರಿ ಕಣ್ರಿ ಏ ಎಲ್ಲಿವ್ರಪ್ಪ ಮಂಗಳೂರು ಕಡೆ ಅವ್ರಾ ಏ ಬಿಡ್ರಿ ಏನ್ ಚೆನ್ನಾಗ್ ಮಾಡ್ತೀರಿ ಅಲ್ಪದ ಒಂಜಿ ಸಂಭಾಷಣೆ ಬೇತೆ ಈ ಆ ಜಾಗಕ್ಕೆ ಬೋನ ಅಲ್ಪದ ಭಾಷೆ ಪಾತೆರ ಪ್ರಯತ್ನ ಮಲ್ಪುವರ ಜಿ ಜಿ G ನಮ್ಮ ದಕ್ಷಿಣ ಕನ್ನಡದ ಭಾಷೆಡೇ ಏನು ಪಾತೆರಂತ ಒಪ್ಪೆ ಜಯವಂಡ ನಮ್ಮ ಕನ್ನಡಗ್ ಹೆಚ್ಚು ಗ್ರಾಂಥಿಕ ಗೌರವ ಕನ್ನಡ ಉಂಟು. ಗ್ರಾಂಥಿಕ ಕನ್ನಡ ಅಂದ್ ಪನ್ಪೇರು ನಮ್ಮ ಎಡ್ಡೆ ಕನ್ನಡ ಎಡ್ಡೆ ಕನ್ನಡ ಅಚ್ಚ ಕನ್ನಡ ಬೋಡಾಂಡ ನಮ್ಮ ಕುಡ್ಲ ಈ ಭಾಗದ ಜನಕ್ಲಡನೇ ಪಾತೆರೋಡು ಅಂಡ ಆಯ್ಗ ಅರ್ಜೆಂಟ್ ದಾಯಗ ಒಂದು ನಿಧಾನ ಪಾತೆರನ ಮುಟ್ಟ ಆಯ್ ಪುರುಸತಿ ಇಜ್ಜಿ ಪೋಂಡ ಪುಸ್ಕ ಕನ್ನಡ ಅರ್ಧಡೆ ಉಂಟು ಬೊಕ್ಕ ಇತ್ತ ಹೆಚ್ಚಾದ ನಮ್ಮ ಕಾರ್ಯಕ್ರಮ ಉಲ್ಪುಂಡು ರಾತ್ರಿಗೆ ಈರು ಸುಳ್ಳಿ ಹರಿದು ಬರೋಡು ಇಂಚಿತ ಉಡುಪಿಗ ಕೊಡಂಜಿ ಕಡೆ ಟೈಮಿನ ಪ್ರದರ್ಶನ ತಿಕ್ಕಣಂದಾಂಡ ಆ ರಾತ್ರಿ ದಟ ನಡೀರುಡು ಪೋಡು ಬರೋಡು ಒಂದು ಪುರ ಸಮಸ್ಯೆ ರಾತ್ರಿ ಆಂಬ್ಯುಲೆನ್ಸ್ ಲಾರಿ ಇಟ್ಟು ಪಂಪೆಲತ್ ಎತೋ ಸರ್ತಿ ಏನು ಸುಳ್ಳಿಯಾಗ ಪೋತೆ ಒಂದು ಪುರ ಒಂದು ಮಸ್ತ್ ಕಲಾವಿದನ ಜನ ಲೇತಂ ಪೋತೆ ಎತೋ ಜನ ಗೊತ್ತುಜ್ಜಾಂದಿನ ಅಂಚಿತ್ತಿನ ಅವ್ರಿಗೆ ಕಲಾವಿದನ ಸಮಸ್ಯೆ ಒಂದು ಬಹುಶಃ ಮಸ್ತ್ ಮಸ್ತ್ ಒಂಜಿ ಏನೈತೆ ಉಂಟ ಒಂಜಿ ರಡ್ಡು ಮೂಜಿ ಸಾವಿರ ಕಾರ್ಯಕ್ರಮ ಕೊತ್ತಿಪ್ಪೆ ಸಾಧಾರಣ ಬೇನೆ ಖುಷಿ ರಡ್ಲ ತಿಕ್ಕದು ನಿಂಕ್ ಅವ್ರ ಅಡ್ಡೇನ್ಲ ಏನು ಸ್ವೀಕರಿಸ್ತೇವೆ. ದಯಬಂಡ ವರ್ಷೋಡು ಹೊರ ಬರ್ಸ, ಹೊರ ದೆಂಬು, ಹೊರ ಗಾಳಿ, ಎಂಚಿನ ಬತ್ತಂಡಲ್ಲ ಈ ಮರ ಗಿಡಕ್ಕೂ ಪೂರ ರೋಡ್ ಸೈಡ್ ಅವ ಅವಾತೆ ಕುಂತೋಂತ ಇಪ್ಪುಂಡು. ಅಂಚನೆ ಕಲಾವಿದೆಲ್ಲ ಅಂಚನೆ ಒಂಜಿ ಕಲಾವಿದೆಲ ಬಹುಶಃ ಕಷ್ಟ ಆಪುಂಡು. ಆಂಡಲ ಜನಕ್ಲೆ ಬೋಡಾತ್ ಬಾವಾ ಊರು ಪೂರ ತಿರುಗುತ್ತು ಮಾಂತೆರೆಲ್ಲ ಮಸ್ತ್ ತಿಳಿಪೋತು ಬತ್ತೆ ಪನ್ಪುನ ಉಂಡತ ಅವ ಇಂಕ್ ಭಾರಿ ಖುಷಿ. ಇದು ಕೊಡೊಂಜಿ ನಮ್ಮತ್ತೆ ಕಲಾವಿದರಿಗ್ಲ ಉಪ್ಪುನಂಜಿನ ಕೊಡೊಂಜಿ ಮಲ್ಲ ಸವಾಲ್ ಒಣ್ಣ ಸ್ಪರ್ಧೆ ಕಾಂಪಿಟೇಷನ್ ನಮ್ಮದಾದ ಅನ್ಪನ ಈರ್ನಲ ಆತೆ ಅಂಜಿ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಗೆ ಬೋಡ್ತಿನಾತಿನಿ ಜನಕುಲು ಬೈದೇರು ಆ ಸವಾಲುದ ನಡುಟು ಎಂಚ ಈರ್ನ ಇನ ಒಂಜಿ ವಿಶೇಷ ನೋರಿಪವರು. ಮಿಮಿಕ್ರಿ ಪಂಡ ಐಟ್ ಹಾಸ್ಯ ಇಪ್ಪುಂಡು ಆಯ್ನ ಪನ್ಪುನ ಸ್ಟೈಲ್ ಆ ಮಿಮಿಕ್ರಿಗೆ ಒಂಜಿ ರೂಪ ಬರ್ಪುಂಡು. ಅವು ಕೇನ್ನ ಜನಕ್ಲ ಐನ ಸ್ವೀಕರಿಸೋ ತನಗ ಮಸ್ತ್ ಖುಷಿ ಆತ. ಜೋಕ್ರು ಅಥವಾ ಸೌಂಡು ಅವು ಪೂರ ಮಸ್ತ್ ಖುಷಿ ಆಪುಂಡು. ಏನ ದಾವಂಡ ಹೆಚ್ಚಾತೇನ ವೇದಿಕೆಡ್ ಉಂತುತ್ ಮಲ್ತತ್ ಅಭ್ಯಾಸ ಆತು. ಅಂಚ ಉಂತುತ್ ಮಲ್ಪುನಾಗನೇ ಎದ್ದೆ ಆಪುಂಡು. ಆ ದೃಷ್ಟಿಡಿ ಏನ್ ಕೇನ್ನ ಬುಕ್ಕ ಏನನ ಪ್ರಿಯ ವಿಜಯಣ್ಣೆ ನಮ್ಮ ಕೊಡಿಯಲ್ವಲ್ ವಿಜಯನಾಥ್ ಶೆಟ್ರು ವಿಜಯ ವಿಜಯನಾಥ್ ವಿಠಲ್ ಶೆಟ್ರು ವಿಜಯನಾಥ ವಿಠಲ್ನಾಥ್ ಶೆಟ್ರು ಸಮೇತ ಏನನು ಅಕ್ಲನ ಒಂದಿಕ್ ಭೂತನಾಥೇಶ್ವರ ಭೂತನಾಥೇಶ್ವರ ದೇವಸ್ಥಾನಕ್ಕೆ ಏನ ಲೆತ್ತದೇರು ಆರವರ ಕಾರ್ಯಕ್ರಮ ಎಲ್ಲ ಮಲ್ಪೋತೇರು. ಅಂಚಿನ ಜನಕ್ಲು ಮಸ್ತ್ ಜನ ಇಂಕ್ ತಿಕ್ಕದೇರು ನವೀನಣ್ಣ. ಈ ಮಸ್ತ್ ಇದಕ್ಕೇಡು ಪ್ರೀತಿ ಸೋತು ಸನ್ಮಾನ ಮಲ್ತತು ಶಾಲು ತಟ್ಟೆ ಹಣ್ಣು ಹಂಪಲು ಅವು ಪೂರ ಕೊರ್ತು. ನಾನು ಪೊರ್ಲು ಸನ್ಮಾನ ಮಾಲ್ತನ ಮಸ್ತ್ ಜನ ಒಳ್ಳೇರು. ಅಕ್ಲ ಬುಧಾರ್ ಪಂಡ್ಯಾರ ಪಂಡ ಮಸ್ತ್ ಸಾಲೆ ಸಾಲುಂಡು. ಕೆಲವು ಒರಿದು ಬೋರ್ಲೆ ವಾ ಬುಕ್ಕೊರಿಯಾಗ ಬೇನೆ ಆಪುನ ಬೋರ್ಚಿ ಮಾಂತ ಏನನ್ ಸನ್ಮಾನ ಮಾಲ್ತನಾಕ್ಲು ಚಪ್ಪಾಳೆ ಬೊಟ್ಟನಾಕ್ಲು ತಿಳಿತನಾಕ್ಲು ಮಾಂತೆರಗ್ಲೇನ ಪ್ರೀತಿದ ಈರೇ ಪಂಡಾರ ಸಾರ ಕಟ್ಲೆ ವೇದಿಕೆ ಪ್ರದರ್ಶನ ಕೊಡ್ತಾರೆ. ಒರಿಯೋಡುಂದಣ್ಣ ಅವ್ರಿಗೆ ಕಲಾವಿದೆ ಅದು ಕೋಡೆದೇನ ಮೊರಣ್ಣೇನ ದುಂಬುದೇನೆ ಕುಡರ ಕೊಡರ ಕೊರ್ರೆ ಆಪುಜಿ ದಾದಂಡಲ ಹೊಸತ್ತು ಬೋಡು ನೆಕ್ ಪ್ರಯತ್ನ ಅವೇ ಲಚ್ಚರ್ನಕ್ಲ ಕ್ಲಾಸ್ ಮಲ್ಪೇರು ಪಾಠ ಅವೇ ಮಲ್ಪೇರು ಜೋಕುಲು ಚೇಂಜ್ ಆವಂತ ಇಪ್ಪೇರು. ಅಂಚನೆ ಒರಿ ಕಲಾವಿದಾಗ್ಲ ಅಂಚನೆ ಮಲ್ತನವಳೇ ವಾಪಸ್ ಕಾರ್ಯಕ್ರಮ ಮಲ್ಪೇರೆ ಅಂತ ಪಕ್ಕಡೆ ಆಪುಂಡು. ಬಟ್ ಏರ್ಲ ತೂವಂತನ ಜನಕ್ಲಿತ್ತನೋಳು ಒಂಜಿ ಕಾರ್ಯಕ್ರಮ ಕೊಳ್ಯಾರೆ ಮಸ್ತ್ ಖುಷಿ ಆಪುಂಡು. ಅಂದ್ರೆ ಏತ್ ವರ್ಷ ಅಂಡು ನಮ್ಮ ಮಹಿಷಾಸುರನ್ ತೂಪು ಜನ ದೇವಿ ಮಾತ್ನ ಆಟೋರು ಮಹಿಷಾಸುರ ಏಪಳ್ಳ ತೂಪು ಅಂಡಲ ಒಂಜಿ ತೂಪುಣ ಒಂಜಿ ಮರ್ಲು ಬುಕ್ಕ ಖುಷಿ ಬುಕ್ಕ ದೀಪಾವಳಿ ಪಟಾಕಿ ಏ ತೋರ್ಸ ತಿಂಜಿ ಪುಡಪ್ಪು ಪಟಾಕಿ ಕೊಂಜಿ ನೆಲ ಚಕ್ರ ಒಂಜಿ ಸುರ ನೆಲ ಚಕ್ರ ದುರ್ಸು ಪುರ ಪೋಪುಣ ತುನಾ ಬಾರಿ ಖುಷಿ ಆಪುಣ. ಇಂಚಿನ ಪುರ ಜೋಕ್ಲು ಪಟಾಕಿ ಸೌಂಡ್ ಪೂರ ಬಾರಿ ಎಂಜಾಯ್ ಮಲ್ಪೇರು ಏನ್ ಐನ್ ಪೂರ ಮಲ್ಪೆ. ಈರ್ನ ಮಿಮಿಕ್ರಿ ಕೇಂದ್ರ ಐದು ದುಂಬು ಈ ಕಾರ್ಯಕ್ರಮ ತೂಪಿನ ಅಂಚಿತ್ತಿನ ಮಾಂತ ವಿಶೇಷವಾದ ಈರ್ನ ಅಭಿಮಾನಿನ ಕಲೆದಾದ ಓಕೆ ಮಾಂತರ್ಯಗಳ ಇನ್ನ ಈ ಮೂಲಕ ದಯವಂಡ ಈ ಕೊರೋನಾ ಒಂಜಿ ಬತ್ತಿತ್ತು ಎಣ್ಮ ಒರ್ಂಬ ತಿಂಗಳಾಂಡು ಏನ್ ಪೊಂಜೆ ವಾತಿ ತಂಡ ಒಂಜಿ ಪೆದ್ದುತ್ವೇನದನ್ನ ಅಂಚ ಒರ್ಂಬ ತಿಂಗಳ ತಿಂಚಿ ಇಲ್ಲೋಲೆ ಉಲ್ಲೆ ದೇವೇರ್ದನ ನಾನು ಕೈ ಬುಡ್ತಿದ್ದೆ ನಿಕ್ಲ ಬುಡ್ತಿದ್ಯಾರು ಅಂಚಾನೆ ತನ್ನ ನಿಕ್ಲಿನ ಪ್ರೀತಿ ಏಪಲ್ಲ ಎನ್ನ ಮಿತ್ ಇಪ್ಪಾಡು ಎಂಕ್ ಮಸ್ತ್ ಜನತ ಒಟ್ಟಿಗೂ ಸೇರ್ಯಾರ ಆಯ್ಜೆಡ್ಲ ಇನಿ ನಮ್ಮ ಟಿ ವಿದ ಒಟ್ಟುಗೊಂಜಿ ಸೇರ್ತು ನಿಕ್ಲು ಮಾಂತೆರೆಗಳ ಎನ್ನ ವಾಯ್ಸ್ ಎನ್ನ ಜೋಕು ಪೂರ ಕೇಂಡತ್ತು ಮಸ್ತ್ ಖುಷಿ ಆವಡು ಪಂಡತ್ತು ಏನು ಇಡೇಗ್ ಬರ್ತದೆ. ನವೀನ್ ಅಣ್ಣ ಏನ ಲೆತ್ತದೇರು ಆರೇಗ್ ಮಲ್ಲೋ ಸ್ವಲ್ಪ ಸ್ವಲ್ಪ ಇರ್ನ ಕಲಾ ಬದುಕು ಅವು ಏಪಗ್ಲ ಓಡ್ಯಂದಿಲಕ ಅಂಚನೆ ಸಾಗಡು ಕಲಾ ಅಪ್ಪ ಸರಸ್ವತಿ ಅಂಚನೆ ನಮ್ಮ ನಮ್ಮಿಂಚಿತನ ತುಳುನಾಡ್ದ ದೈವ ದೇವಿಯರ್ನ ಅನುಗ್ರಹ ಇರ್ನ ತರೆಮಿತ್ತು ಉಪ್ಪಡು ಬಂದು ಓಕೆ ಓಕೆ ಸೊಲ್ಮೆನ್ ಸಂದ ಬಂದರು. ನಮಸ್ಕಾರಗಳು. ಏನೇ ಆ ಜೋಕ್ಲನ ವಾಯ್ಸಿಡು ಮಾಂತದಿಕ್ಕಡ್ಲ ಪಾತೆರ್ಬೆ ಅವು ಮಸ್ತ್ ಜೋಕ್ಲೆಗ್ಲ ಇಷ್ಟ ಆಪುಂಡು ಮಲ್ಲಾಕ್ಲೆಗ್ಲ ಇಷ್ಟ ಆಪುಂಡು. ಆ ಜೋಕುಲ್ನ ವಾಯ್ಸಿಡಂಡ ಜೋಕುಲು ತೆಲಿಪುನ ಪೂರ ಬಾರಿ ಚೌಕಾಪುಂಡು. ಜೋಕ್ಲು ತೆಲ್ತೊಂತ ಪಾತೆರ್ನ ಈ ಆ ಜಾತ್ರೆಗೆ ಪೂರ ಲೆತ್ತಬೋನಾಗ ಅವಳು ಐಸ್ ಕ್ರೀಮ್ ಕೊಡು ಬುಲಿಪ್ಪುನ ಜೋಕ್ಲು ಬುಕ್ ಆಕ್ಲೆ ಮಸ್ತ್ ಖುಷಿ ಆನಾಗ ಪದ್ಯ ಪನ್ಪೇರು. ಆ ಪದ್ಯ ಎಲ್ಲ ಭಾರಿ ಶೋಕ ಆಪುಂಡು. ಅಕ್ಲೆ ಈ ಗಣಪತಿನ ಬಗ್ಗೆ ಶ್ಲೋಕ ಪೂರ ಪನ್ಪೆ ಬಾರಿ ಶೋಕ ಪಂಡು. ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ದಶರ್ವಿಘ್ನೋಪಶಾಂತೆ. ಜೋಕುಲು ಪದ್ಯ ಪನ್ಪುನ ಸ್ಟೈಲ್ ಅವು ಅಕ್ಲೆ ಖುಷಿ ಆವಡು ಮಾತ್ರ. ಅಕ್ಲೆ ವಾ ಸ್ಟೈಲ್ ಇಡ್ಲ ಪಾತೆರ್ ಬೇರೆ ಅವು ಒಂಜಿ ಅಕ್ಲೆ ಬಾಯ್ಟ್ ಜೋಕ್ ಕೇನೋಡು ಮಸ್ತ್ ಖುಷಿ ಆಪುಂಡು. ಏನು ಹೆಚ್ಚಾತ ಜೋಕ್ ಜಾಸ್ತಿ ಪನ್ಪೆ ಪೋಯಿನೋಲ್ ಪೂರ. ಶಾಲೆಗೆ ಲೇಟ್ ಆತ್ ಬಂದಾಗ ಮಾಸ್ಟರ್ ಜೋರ್ ಮಲ್ಪುಣ, ದಯೆ ನೀನು ಲೇಟ್ ಆತ್ ಬತ್ತನ ದೇವಂಡ ಏನ ಪಪ್ಪಗಳ ಏನ ಅಮ್ಮಗಳ ಜೋರ್ ಜಗಳ ಅಂತಿತ್ತನು. ಏ ಆಕಳು ಜಗಳ ಮಲ್ತಂಡೆ ಇದೆ ಲೇಟ್ ಆತ್ ಬತ್ತನ. ದಯವಂಡ ಏನ ರೆಡ್ ಚಪ್ಪಲ್ ಹಾಕಲ ಕೈತಿತ್ತನು. ಬುಕ್ಕರ ಈ ಕುಕ್ಕುದ ಸಂದರ್ಭ ಒಂಜಿ ಹುಡುಗಿ ಕುಕ್ಕು ಪೇಜಂದು ಬಲಿಪುಣ ಅಪಗ ದಣಿ ಬತ್ತ ಜೋರ್ ಮಲ್ಪುಣ ಎಂಚಿನೆ ಈತೆಟ್ ಹುಡುಗ ಇಂಚ ಕುಕ್ಕು ಪೂರ ಕಂಡು ಬತ್ತ ಪೊಯ್ನೆ ಇಲ್ಲೋಳು ಇನ್ನು ಅಮ್ಮೇಡ ಪನ್ಪೆ. ಅಮ್ಮೇರ ಇಲ್ಲೊಲಿಜರ್. ಬುಕ್ಕೋಲೇರಿಯಾ ಅವೇ ಅಲ್ಲ ಮರೆಟ್ಟು. ಇಂಚ ಪೂರ ಪನ್ಪುಣ. ಬುಕ್ಕ ಆಟೋಡ್ಲ ಮಲ್ಲ ಮಲ್ಲ ವೇಷ ಪಾಡ್ನಾಗ ಅದ್ದಳು ಸುದ್ದಳ ಬಾಳ ತಾಳ ತಳ ತಳ ಸುತ್ತಿ ಬಂದ ಈ ವೀರ ಯಾರಂದು ಬಲ್ಲೆ ಆತನಾಗ ಹಾಸ್ಯಗಾರೆ ಪನ್ಪುಣ. ಈ ಚಿತ್ತುಮುಳಿ ಮಾರುನಾರತಿ ಪರ್ನಾಕ್ ನಾವು ವಾಯ್ಸಡ್ ಏನು ಮಸ್ತ್ ದಿಕ್ಕರ್ ಪಾತೇರ್ಬೆ ಏನಾರ ಕುಡ್ಲಾಡೋರ ಪ್ರೋಗ್ರಾಮ್ ಕೊರ್ನಾಗ ಇರೋರಿ ಬತ್ತದ. ಸರ್ ಇರ್ರ ಇರ್ರ ಮಿಮಿಗ್ರಿ ಬಾರಿ ಟೋಪಿ ಇರ್ರ ಮಿಮಿಗ್ರಿ ಬಾರಿ ಟೋಪ್ ಅಗಲ ಆರ್ಕೆಸ್ಟ್ರಾದೆಲ್ಲ ಪ್ರಯೋಜನ ಇರ್ನ ಮಿಮಿಕ್ರಿ ಬಾರಿ ಟಾಪ್ ಅಂತ ಒಂದು 20 ರೂಪಾಯಿ ತಂಡ ಕೊರಲಿ. ಇಂಚ ಪೂರ ಕೇನ್ ಬೇರೆ ಬೆತ್ತು ಬುಕ್ಕವರ ಲಾರಿದಾಯ ಜೋರ್ ಮಲ್ಪುಣ ಇಂಚಿನ ಮಾರೆ ಪರ್ತು ನಡು ರಸ್ತೆ ಉಂತಂತಲ್ಲ ಇನ್ನ ಮಿತ್ ಲಾರಿ ಪೋಂಡ ಚಟ್ನಿ ಅವು ಇನ್ನ ತಾರೆ. ಇರ್ನ ಲಾರಿ ಬಿಡ್ರ ಎಂಗ್ಲ ಕ್ಯಾರೇಜಿ ಅತ್ತ ಮಲ್ಲ ವಿಮಾನ ಎನ್ನ ತರತ ಮಿತ್ತು పోతుండే ಎಂಕದಲ್ಲ ಅತ್ತಿಜಿ. ಇಂಚ ಪರ್ನಾಕಲ್ ಪಾತೆರ್ನ ಜೋಕುಲ್ನ ವಾಯ್ಸ್ ಬೊಕ ಸೌಂಡು ಬೊಕ ಜೋಕುಲು ಪದ್ಯ ಪಣ್ಣಾಲ್ಕನೆ ಜೋಕುಲೆ ಖುಷಿ ಆನಾಲ್ಕನೆ ಈ ಸೌಂಡ್ಗೆ ಏನಾಗಲ್ಲ ಖುಷಿ ಆಪುಂಡು ಕೆಲವು ಸೌಂಡು. ಈ ಸೌಂಡ್ ಮಲ್ಪೆ ಬುಕ್ಕ ಉಂದೆಟ್ ಜೋಕ್ಲೆ ಬೋಡಾತು ಒಂಜಿ ಪದ್ಯ ಬಾರ್ಸೋಪೆ ಅವಲ್ಲ ಜೋಕ್ಲೆ ಬಾರಿ ಖುಷಿ ಅಕ್ಲು ಪದ್ಯಕ್ಕೆ ಎನ್ನಾಗ. ಬುಕ್ಕ ಬುಕ್ಕೊಂಜಿ ಪದ್ಯ ಅಂಡ ಇಂಚ ಬುಕ್ಕ ಮಸ್ತ್ ಖುಷಿ ಆಪುನ ಪದ್ಯ ಒಂಜಿ ಶಿವನ ಮಿತ್ ಮಸ್ತ್ ದಿಕ್ಕಟ್ ಬಾರ್ಸೊಪ್ಪೆ ಆ ಪದ್ಯ ಅಂಡ. ಇಂಚ ಬಾರ್ಸೊಪ್ಪೆ ಬುಕ್ಕ ಕಾಂಡೆ ದೇವಸ್ಥಾನಡ್ ಒಂಜಿ ನಾಗಸ್ವರಡ್ ಒಂಜಿ ಪದ್ಯಕ್ಕೆ ಅಂತಿಪ್ಪುಂಡು ಐನ್ಲ ಬಾರ್ಸೊಪ್ಪೆ ಅವು ಬಾಗ ಕೆಲವರಿಗೆ ಬಾರಿ ಖುಷಿ ಆಪುಂಡು. ಆ ಕಾಂಡೆ ಐನರೆ ಆಜಿ ಗಂಟೆ ಆನಾಗ ಕೇನ್ನಾಗ ಮಾಂತ ಸೌಂಡ್ ಓಲ ಇಪ್ಪುಜಿ ಒಂದು ಮಾತ್ರ ಕೇನೊಂತಿಪ್ಪುಂಡು ಅಪಗ ಆ ಸೌಂಡು. ಇಂಚ ಬುಕ್ಕ ಒಂದೆಟ್ಟು ಫ್ಯಾಕ್ಟ್ರಿದ ಸೌಂಡ್ಲ ಮಲ್ಪೊಲಿ ಫ್ಯಾಕ್ಟ್ರಿದ ಸೌಂಡ್ ಆಂಡ ಜಮಲ್ಪಳ್ಳಿ ಒಂದೆಟ್ಟು ಟ್ರೈನ್ ಸೌಂಡ್ ಆಪುಂಡು ಟ್ರೈನ್ ಭಾರಿ ಸೂಪರ್ ಆಪುಂಡು ಬುಕ್ಕ ಪರ್ನಾಕ್ಲನ ಸ್ಟೈಲ್ ಮುಕ್ಲನ ಸ್ಟೈಲ್ ಪೂರ ಚೇಂಜ್ ಮಲ್ತದ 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 ಒಂಜಿ ಆಸೆ ಮಲ್ತೋಂತ ಪೋಪುಣ ಬರೀ ಭಾಷಣ ಮಲ್ತದ ತಿರ್ತು ಬತ್ತೇರಿಗೆ ಎಂಚ ಐತಿಂಡಿ ಏನ ಭಾಷಣ ಹೇ ಇರ್ನ ಭಾಷಣ ತೊಂದರೆ ಇಜ್ಜಿ ಸಾವ್ ಇರ್ ಪ್ಯಾಂಟ್ನ ಅಪಗ ಅಪಗ ಮಿತ್ತು ಮಲ್ಪುಣ ಗಲೀಜು ತೋಜ ಅಂತ ಇತ್ತಂడి I ಕಾಯ ಬಂಡ್ಪುಣ ಏನು ಅಂಚೆ ಮಲ್ತಿಜಡ ನಿಕ್ಲೆ ಬುಕ್ಕಲ ಗಲೀಜು ತೋಜು ಅಂಚಿನ ಪೂರ ಹಾಸ್ಯಳು ತಿಕ್ಕೊಂಡು ಲಚ್ಚರೋರಿ ಲಚ್ಚರೋರಿ ಕ್ಲಾಸ್ ರೂಮ್ ಬತ್ತತ್ತು ಪಾಠ ಮಲ್ಪುಣೇರ್ ದುಂಬು ಪಂಡೇರಿಗೆ ಏರಾಂಡಲ ಮೂರ್ಖರ್ ಇತ್ತಂದ್ರೆ ಲಕ್ಕ ತುಂತಲೆ ಅಂತ ಏರ್ಲ ಉಂತಿಜೇರಿಗೆ ಬುಕ್ಕ ಹೊರಿ ಉಂತಿಗೆ ಏ ಈದಾನೆ ಮರೆ ಉಂತ್ಯ ಅಂತ ಲಚ್ಚರಿಗೆ ಎನ್ನಾಗ ಆಯ್ ಪಣ್ಪುಣ ಸರ್ ಇರೋರಿಯೇ ಉಂತುನ ತೂತು ಎಂಕ ತಡೆಯರ ಆಯ್ಜಿ ಅಂಚೆ ಏರ್ಲ ಉಂತುನ ಇಂಚಿನ ಪೂರ ಅವ ತಿಪ್ಪುಂಡು ಚೂಪ್ ಬೊಕ ಸೌಂಡ್ಲ ಮಸ್ತ್ ಲೈಕ್ ಮಲ್ಪೆರೆ ಐಕ್ ಪಡತ್ ಈ ಸೌಂಡ್ ಪೂರ ಮಲ್ತೋಂತ ತಿಪ್ಪೆರೆ ರೈಲ್ದ ಸೌಂಡ್ ಆಂಡ ಒಂಜಿ ರೈಲ್ದ ಸೌಂಡು ಬೊಕ ಉಂದೆಟ್ ಬೇತೆ ಬೇತೆ ಸೈರನ್ ರೈಲ್ ಬಿರುಗಾಳಿದ ಸೌಂಡ್ ಆಂಡ ಮಲ್ಲ ಬಿರುಗಾಳಿ ಬಂದಾಗ ಈ ಕೋಡೆ ಕಾ ಕಾ ಕೋಡೆ ಒಂತ ಬರ್ಸ ಬರ್ತಂಡು ಈ ನಮ್ಮ ಗಟ್ಟೋಡಿತ್ತನಾತ್ ಗಾಳಿ ನಮ್ಮ ದಕ್ಷಿಣ ಕನ್ನಡ ತಿಕ್ಕುಜಿ ಎಂಕ್ಲೆ ಬಿರುಗಾಳಿದ ಸೌಂಡ್ ಪೂರ ಅಂಚಿಗಂಡ ಜಾಸ್ತಿ ಆ ಬಿರುಗಾಳಿದ ಸೌಂಡ್ ಆಂಡ ಬಿರುಗಾಳಿದ ಸೌಂಡು ಉಂದೆಟ್ಟೆ ಬೈ ವಿಮಾನದ ಸೌಂಡ್ ಮಲ್ಪೆರೆ ಅಪ್ಪುಂಡು ಜೋಕ್ಲೆ ಪೂರ ಭಾರಿ ಇಷ್ಟ ವಿಮಾನದ ಸೌಂಡಿಗೆನ ತುಗ ನನ್ನ ನನ್ನ ವಿಮಾನದ ಸೌಂಡ್ ಮಲ್ಪಲೆ ಮತ್ತೆ ಈ ಜೋಕ್ಲೆ ಪೂರ ಬತ್ತಪ್ಪ ಕೇನ್ ಬೇರೆ ಅವುಲೇ ಇಡ್ತ ಮಲ್ಪನಾಗ ಸೌಂಡ್ ಸಿಸ್ಟಮ್ ಭಾರಿ ಸೂಪರ್ ಆತ ಕೇಂಡು. ವಿಮಾನದ ಸೌಂಡು ಬಿರುಗಾಳಿ ಸೌಂಡು ಬೊಕ್ಕ ಈ ಸೈರನ್ ಬೇತೆ ಬೇತೆ ನಮೂನಿದ ಸೈರನ್ ಆಪುಂಡು ಈ ಈ ಬೈಕಂಪಾಡಿ ಕುಳಾಯಿ ಪಣಂಬೂರು ಬೀಚ್ ಈ ಭಾಗಡ್ ಮಸ್ತ್ ಇಂಡಸ್ಟ್ರಿಯಲ್ ಏರಿಯಾ ತರ ಮುಲ್ಪ ಪೂರ ಬೇರೆ ಬೇತೆ ಸೈರನ್ ಸೈರನ್ ಆಪುನಾಗಲಾತೆ ಒಂಜಿ ಸೈರನ್ ಕೇಂಡರತ ಎಕ್ಕಡ ಮಲ್ತನ ಬುಕ್ ಒಂಜಿ ಸೈರನ್ ತುಲೆ. ಒಂಜಿ ಸೈರನ್ ಬುಕ್ ಒಂಜಿ ಸೈರನ್ ಅಂಡ ಬುಕ್ಕ ಪೊಲೀಸ್ ಜೀಪ್ ಐತ ಒಂಜಿ ಸೈರನ್ ಅಂಡ. ಅಂಚನೆ ಆಂಬುಲೆನ್ಸ್ ಆಂಡ ಬೇತೆ ಬೇತೆ ಸೌಂಡು. ಬುಕ್ಕ ಹಳ್ಳಿಡ್ ಪೂರ ಕೇನ ಸೌಂಡು ರೇಟ್ ಮಸ್ತ್ ಖುಷಿ ಆಪುನ ಪಕ್ಕಿಲ್, ಪಕ್ಕಿಲದ ಸೌಂಡು ಸೂಪರ್ ಆಪುಂಡು ಅಂದೆ. ಇಂಚ ಪಕ್ಕಿಲು. ಕೋಗಿಲೆ ಆಂಡ ಕೋಗಿಲೆ ಆಂಡ ಕಾಂಡೆ ಕಕ್ಕೆಳು, ಕಕ್ಕೆದ ಸೌಂಡ್ ಆಟ. ಕೆಲವು ಕಕ್ಕೆ, ಕೆಲವು ದೂರ ಹೊಡ್ದು. ಕಕ್ಕೆ. ಬೊಕ ಕೋರಿ ಆಂಡ ಒಂಜಿ ಬೋರ್ಡ್ ಇತ್ತಿತ್ತು ಹೊರ ಸೌಂಡ್ ಮಲ್ಪ. ಅವು ಕೆತ್ತಿದ್ದು ಪುಣೆಡ್ ದುಂಬು ಭಾರಿ ಶೋಕ ಆಪುಂಡು ಕೇನ್ಯರೆ. ಅವೇ ಪೋಡಿತ್ತಿತ್ತು ಸೌಂಡ್ ಮಲ್ಪುನಾಗ. ಉಂದು ಕೋರಿದ ಸೌಂಡ್. ಜನಕ್ಲೆಗ್ ದಿನನಿತ್ಯ ಸೌಂಡ್ ಮಸ್ತ್ ಕೇನ್ ಮಲ್ತಂಡ ಅಕ್ಲೆ ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ಪುಚ್ಚೆದ ಸೌಂಡ್ ಎಲ್ಲ ಆತೆ. ಪುಚ್ಚೆ ಎಲ್ಲೆ ಕುನ್ಯಾಂಡ ಪುಚ್ಚೆಲ್ ಜಕಲ ಮಲ್ಪುನಂಡ. ಬೊಕ ನಾಯಿಲ ಆತೆ. ನಾಯಿತ ಸೌಂಡ್ ಇರ್ಲ ಸುಮಾರು ನಮೂನೆ ಆಪುಂಡು. ಐತೆ ಎಲ್ಲಿ ಐತೆ ಕಣ್ಣು ಬುಡ್ಯರ ನಾಗ ಎಲ್ಲೆಲ್ಲಿ ಕುಂಜಿಳು ಕೊರೆಪುನ ಸ್ಟೈಲ್ ಆಂಡ. ಒಂಚೂರು ಮಲ್ಲೆ ಆಯ್ಬುಕ ಬಾರಿ ಪೊರ್ಲಾಪುಂಡು. ನಮ್ಮ ಕಲ್ಲು ದಕ್ಕಂಡ ಐತ ಸೌಂಡ್ ಬೇತೆ ಆಪುಂಡು. ಮೂಜಿ ಕಾರ್ಡ್ ಬಲ್ತೊಂದು ತಿಪ್ಪುಂಡು. ಐಟೆ ಈ ಮಲ್ಲ ನಾಯಿ ಆಂಡ ಆಲ್ಸೇಷನ್ ಅಂಚಿನ ಬಾರಿ ಮಲ್ಲ ಸೊರಟು ಕೊರೆಪ್ಪುನಾಗ ಅವು ರಾತ್ರಿ 12 ಗಂಟೆ ಟೈಮ್ ಹಿಡಕೇನು ಇಂಚಿನ ಸೌಂಡ್ ಪೂರ. ಅವು ಭಾರಿ ನಿಶಬ್ದ ಇಪ್ಪುಂಡತ. ಅಪ್ಪಗ ಆಯ್ತು ಸೌಂಡ್ ಅಂಡ. అయితే వాళ్ళు మా రోడ్ సైడ్ ఇట్లా ಕೆಲವು ಇప్పు ಅವು ಕೊರೆಪುಣ ಒಂಚೂರು ಬೇತೆ ನಮ್ಮನೆ. ಇಂಚ ಬೇತೆ ಬೇತೆ ಸೌಂಡು. ಬೊಕ ಬಾಲೆ ಬುಲಿಪುಣ ಅಂಡ ಬಾಲೆ ಅಂತೂ ಏರಿಯಾಗ್ಲ ಮಸ್ತ್ ಇಷ್ಟ ಆಪುಂಡು. ಆ ಎಲ್ಲೆ ಪುಟ್ಟನ ಬಾಲೆ ಬುಲಿಪುನಾಗ ಸಾಧಾರಣ ಮುಂದೆ ಬಾಲೆ ದಮ್ಮು ಕಟ್ಟುತ್ತು ಬುಲಿಪುನಾಗ. ಇಂಚ ಬೇತೆ ಬೇತೆ ಸೌಂಡು, ಬೇತೆ ಬೇತೆ ಮೋನೆ, ತೆಳಿಪುಣ, ನಡಪುಣ ಇಂಚಿನ ಪೂರ ಮಲ್ಪೆ. ಐಟ್ ಸಾಧಾರಣ ಜನಕ್ಲೆ ಮಸ್ತ್ ಖುಷಿ ಆಪುಣ ಈ ಟಿವಿ ತೂಪುಣ. ಇತ್ತೆ ಟಿವಿ ತೂವನ್ನಾಕ್ಲೆ ಏರ್ಲ ಇಜ್ಜೇರು, ಮಾತೆಲ್ಲ ಟಿವಿ ತೂಪುಣಾಕ್ಲೆ ಇಪ್ಪುಣ. ಅಕ್ಲ ಮೋನೆ ಎಂಚೆ ಇಪ್ಪುಂಡು ಅಂತು ಆ ಸಂದರ್ಭಡು ಟಿವಿ ತೂಪುಣಾಕ್ಲ ಅವಸ್ಥೆ ಏರಾಂಡಲ ಇಲ್ಲಡೆ ಬತ್ತಂಡ ಅಕ್ಲೆನ್ ತೂತು ಒಂಜಿ ಎಲ್ಲಿ ತೆಲಿಕ್ಕೆ ವಾಪಸ್ ಟಿವಿ ತೂಪುಣಾಕ್ಲು ಬತ್ತಾರ. ದುಂಬು ನಮ್ಮ ಇಲ್ಲೋ ಟಿವಿ ಇಜ್ಜಡ, ಬುಕ್ಕೊಂಜಿ ಇಲ್ಲಡೆ ಪೋತು ಟಿವಿ ತೂವಂತಿತ್ತೇರು ಕೆಲವರು. ಇಜ್ಜಡ ಅಂಗಡಿದಲ್ಪ ಟಿವಿ ಬಾಡಾಡು, ಅಂಗಡಿದಲ್ಪ ಟಿವಿ ಬಾಂಡ ಕೆಲವರು ಉಂತೊಂದು ತೂಪುಣ. ఆయన ಪಿರೈತನೆ ತೂಪುಣ ಸ್ಟೈಲ್ ಅವು. ಏನೇನ ಸ್ಟೈಲ್ ಒಂಜೊಂಜಿ ನಮ್ಮನೆ ಪೇರು. ಆ ಸಾಗರದಲ್ಪ ಜೋಗು ಜಲಪಾತದ ನೀರು ಬುರ್ನೇನು ಒರಿ ತೂಪುಣ, ఆయన ಮೂಜಿ ನಮ್ಮನೆ ಮೋನೆ ಅಪ್ಪ ಆ ಮಿತ್ತಿರ್ತ ನೀರು ಬುರ್ನೇನು ತೂಪುಣಾಗ ಇಂದೇ ಇಂಚ ತೂಂತಿಪ್ಪೆ. ಇಂಚ ಬೇತೆ ಬೇತೆ ನಮೂನೆ ಮೋನೆಳು ಗುಂಡೂರಾವ್, ಬಂಗಾರಪ್ಪ, ಡಿ ವಿ ಸದಾನಂದ, ಪ್ರಮೋದ್ ಮುತ್ತಾಲಿಕ್, ದಾರಾ ಬೇಂದ್ರೆ ಮಲ್ಲ ಮಲ್ಲ ಗಣ್ಯ ವ್ಯಕ್ತಿಲೇನ. ಬುಕ್ಕ ಕೆಲವರೆ ಮಸ್ತ್ ತೆಳಿಕೆರೆ ಬರಿಯರೆ ಬಡತ್ ಒಂಜಿ ರಡ್ಡು ಕೂಳಿ ತೀರ್ತು ಬರ್ಪೆ. ಅವಾಗ ಮಸ್ತ್ ತೆಳಿಕೆ ಬರ್ಪುಂಡು ಮಾಂತೆರೆಗ್ಲ. ಆ ಕೂಳಿ ರಡ್ಡು ಕೂಳಿ ಇಂಚೆ ಎದುರು ಇಪ್ಪುನಾಗ ఆయన ಮೋನೆ ಬೇತೆ ಬೇತೆ ನಮೂನೆ ಆಪುಣ. ಅಂದೆ ಭಾರಿ ಆಶ್ಚರ್ಯ ತೂಪುಣ. ಭಾರಿ ಬೇಜಾಡಿತ್ತಂಡ. ಮಲ್ಲ ಗತ್ತಡಿತ್ತಂಡ. ಬುಳಿಪುನಾಗ ಕುಚೀಟು ತೆಳಿಪುನಾಗ ಇಂಚ ಬೇತೆ ಬೇತೆ ಮೋನೆಳು ಪಿಲಿ ಬರ್ಪುನಾಗ ಭಾರಿ ಧೈರ್ಯ ಬರ್ಪೆ ಪಿಲಿನ್ ತೂತಾಯಿ ಬಲಿಪುಣ ಬನ್ನಾಗಂದೆ. ಇಂಚ ಕೂಲಿ ತೀರ್ತು ಬೇತೆ ಬೇತೆ ಮೋನೆಳು ಬೊಕ ಬೇತೆ ಬೇತೆ ದಾಕಲು ತೆಲಿಪುಣ. ಕೆಲವರು ತೆಲಿಪುಣಾಗ ಕೂಲಿ ಬುಡ್ಪುಜೇರು ಅಂಚನೆ ತೆಳ್ತೊಂದಿಪ್ಪೇರು. ಕೆಲವರು ಒಂಜಿ ಸೈಡ್ ತೆಳಿಪುಣ, ಕೆಲವರು ತೆಳಿಪುಣ ಬುಳಿಪುಣ ಗೊತ್ತಾಪುಜಿ. ಕೆಲವರು ಬಾಯಿಟ್ ಬೀಡ ದೀಡಂತ ತಿಳಿಪುಣ. ಈ ಪೊಡಿ ವೈಪುನಾಕಲ್ನ ತಿರ್ತಿ ಪೊಡಿ ಪಾತೊಂಡೇರು. ತುಲೆ ಏಯ್ ತುಲ. ಇಂಚ ಬೇತೆ ಬೇತೆ ತೆಳಿಕೆ, ಬೇತೆ ಬೇತೆ ಮೋನೆಳು, ಬೇತೆ ಬೇತೆ ಸೌಂಡು ಇಂಚ ಪೂರ ಬೇತೆ ಬೇತೆ ಮಲ್ತೊಂದು ಮಲ್ತೊಂದು ಒಂಜಿಗೆ ಒಂಜರೆ ಗಂಟೆ ಕಾರ್ಯಕ್ರಮ ಕೊರ್ಪೆ. ಹೈಟ್ ಕೈಟ್ ನಿರೇಳ್ದ ಮಲ್ಪೆ, ಅವು ಮಸ್ತ್ ಖುಷಿ ಆಪುಂಡು ಜೋಕ್ಲೆಗಂತೂ ಮಸ್ತ್ ಖುಷಿ. ಈ ಭಾಗಡು ಬಹುಶಃ ಕೈಟ್ ನಿರೇಳಿಡ್ ಮಲ್ಪುನಾಕ್ಲೆ ಏರ್ಲ ಇಜ್ಜೇರ್. ಶಾಡೋ ಪ್ಲೇ ಪಂಡತ್ ಇಂಚ ಪಕ್ಕೀರ ಆಪುಣ, ಇಂಚ ಬುಕ್ಕೊಂಜಿ ಗುಟ್ಟುಕ್ ಕೊರ್ಪುಣ, ಇಂಚ ಬುಕ್ಕೊಂಜಿ ಗಿಳಿ, ಬುಕ್ಕೊಂಜಿ ರ್ಯಾಬಿಟ್, ಇಂಚ ಮಲ್ತಂಡ ರ್ಯಾಬಿಟ್, ಇಂಚ ಇಂಚ ಮಲ್ತಂಡ ಮೊಸಳೆ, ಇಂಚ ಬುಕ್ಕ ಇಂಚ ಮಲ್ತಂಡ ಎಲಿಫೆಂಟ್ ಆನೆ. ಇಂಚ ಬಾಯಿ ದೆತ್ತುತ್ತು ಸೊಂಡಿಲೆಡ್ ಇಂಚ ದೆತ್ತುತ್ತು ತಿನ್ಪುಣ. ಬುಕ್ಕ ಇಂಚ ಮಲ್ತಂಡ ಬಾತುಕೋಳಿ. ಇಂಚ ನಾನಾ ರೀತಿದ ಕೈತ ನೆರಳದ ಒಂಜಿ ಇರುವ ಐಟಮ್ ಮಲ್ಪೆ. ಬುಕ್ಕ ಸೌಂಡ್ ಮಲ್ಪೆ, ಬುಕ್ಕ ಬೇತೆ ಬೇತೆ ವಾಯ್ಸ್ ಪಾತೆರ್ಬೆ. ಪಂಡ ಈ ಪರ್ನಾಕ್ಲನ ಜೋಕ್ಲನ ವಾಯ್ಸ್ ಪೂರ ಪಾತೆರ್ದು ಪಾತೆರ್ತು ಅವೇ ನೆಂಪಾಪುನತ್ತಂತೆ. ದೊಡ್ಡ ಮಲ್ಲ ಮಲ್ಲ ಕಲಾವಿದರು ಪೂರ ಪಾತೆರ್ನ ಸ್ಟೈಲ್ ಪೂರ ಆ ಭಾಗಗಳು ಜಾಸ್ತಿ, ಘಟ್ಟದಂಚಿ ಜಾಸ್ತಿ. ನಮ್ಮ ದಕ್ಷಿಣ ಕನ್ನಡರು ಬಹುಶಃ ಪಿಕ್ಚರ್ ಆ್ಯಕ್ಟರ್ನಾಕ್ಲ ವಾಯ್ಸ್ ಕೆಲವೇ ಕೆಲವೇ ಮಲ್ಪುನ. ಹಟ್ ಏನೊಂಜಿ ಒಂಜಿ ರಡ್ಡು ಮೂರು ಜನತ ಮಲ್ಪೆ. ದುಂಬು ಪುಳಿಂಚೆ ರಾಮರಾಯನ ವಾಯ್ಸ್ ಪೂರ ಪಾತೆರಂತಿತ್ತೆ ಇತ್ತೆ ಇತ್ತೆ ಡೈಮಂಡ್ ಆಯನ್ ತೂ ಆರೇನು ತೂಪುನ ಜನಕ್ಲೇ ಇಜ್ಜೇರಿತ್ತೆ ಅಂಚಿನ ಕಲಾವಿದರು ಇತ್ತೆ ಇಜ್ಜಿ ಇಲ್ಲ. ಹಾಂ, ಭಾರಿ ಸ್ಟೈಲ್ಡ್ ಪಾತೆರಂತಿತ್ತೆ. ಇಂದೇ ಈ ಕೋತು ಮಂಚದಾಡಿಟ್ಟು ಉಂಗಿಲ ತೀರ್ತು ಬರ್ತಂದ ಇನ್ನೇನು ಮಠ ಮಠ ಮಧ್ಯಾಹ್ನ ಅಂಗರದನಿ ಕೊಕ್ಕುದ ಮರತ್ತಾಡಿಟ್ಟು ಮತ್ತು ಬೇಪೆ ಗೊತ್ತುಂಡ. ಈ ಪುಳಿಂಚೆ ರಾಮರಾಯ್ ಅಂತ ಪಾತೆರಂತಿತ್ತೇರು ಅದು ಆ ಪಾತೆನ ಸ್ಟೈಲ್ ಒಂಜಿ ಬೇತೆ ನಮ್ಮನೆ ಅವೆಲ್ಲ ಮಸ್ತ್ ಖುಷಿ ಆವಂತಿತ್ತು. ಬುಕ್ಕ ಬುಕ್ಕ ಇದ್ದ ಘಟ್ಟದ ಕೆಲವು ನಮ್ಮ ಮಲ್ಲ ಮಲ್ಲ ಪುದಾರ್ದ ಕಲಾವಿದರೇಟ್ ರಾಜ್ಕುಮಾರ್, ಬಾಲಕೃಷ್ಣ, ಎನ್ ಎಸ್ ರಾವ್, ಮುಸೂರಿ ಶಂಕರ್ ನಾಗ್ ಇಂಚ ಪೂರ ಅಕ್ಲ ಡೈಲಾಗ್ ಪೂರ ಮಸ್ತ್ ನೆಂಪು ದಿಡ ನೋಡಪ್ಪುಂಡು. ಜಡ ಆ ವಾಯ್ಸ್ ದೆಪ್ಪುಡಾಗ ಆ ಸಂಭಾಷಣೆ ಎಲ್ಲ ಅವಲ ವಾಯ್ಸ್ ಎಲ್ಲ ಒಟ್ಟಾಂಡ ಮಾತ್ರ ಒಪ್ಪರ್ಲ ಅಪ್ಪು. ಇತ್ತೆ ನವೀನ್ ಡಿ ಪಟೀಲ್ ನಾವು ವಾಯ್ಸನ್ನು ಮಾಂತೆರ್ಲ ಲೈಕ್ ಮಲ್ಪುನ ದಯವಂಡ ಈ ಭಾಗಡು ಮಸ್ತ್ ನವೀನ್ ಡಿ ಪಟೀಲಿನ ಪ್ರೀತಿ ಸೋಪುನಕ್ಲು ಮಸ್ತ್ ಜನ ಒಳ್ಳೇರು ಮಸ್ತ್ ಕೆಣೋಂತಿಪ್ಪೇರು ಅರ್ನ ವಾಯ್ಸನ್ನು ಆರು ಪಾತೆರ್ನ ಸ್ಟೈಲ್ ಲಾತೆ. ಮನುಷ್ಯ ನವೀನ್ ಏರ್ನ ವಾಯ್ಸ್. ಮನುಷ್ಯ ಮನುಷ್ಯ ಜೀವನ ಉಂಟು ಒಂಜಿ ಕಾರ್ಡ್ ಉಂಟುನ ಏಪ ಗೊತ್ತುಂಡ. ಮನುಷ್ಯ ಜೀವನ ಉಂಟು ಒಂಜಿ ಕಾರ್ಡ್ ಉಂಟುನ ಏಪ ಬಂಡ ಚೆಡ್ಡಿ ವಾಡುನಾಗ. ಪಾತೆರ್ನ ಸ್ಟೈಲ್ ಅವು. ನಾನು ಭಾರಿ ಪ್ರೀತಿ ಸೋಪೇರಾರು ಏನಟಲ್ಲ ಮಸ್ತ್ ಖುಷಿಯಾರಿ ಆರು ಒಂದೊಂದು ಸ್ಟೈಲಿಡು ಪಾತೆರ್ನ. ಮನುಷ್ಯ ಮನುಷ್ಯ ಜೀವನ ಉಂಟು ಒಂಜಿ ಕಾರ್ಡ್ ಉಂಟುನ ಏಪ ಗೊತ್ತುಂಡ. ಮನುಷ್ಯ ಜೀವನ ಉಂಟು ಒಂಜಿ ಕಾರ್ಡ್ ಉಂಟುನ ಏಪ ಬಂಡ ಚೆಡ್ಡಿ ವಾಡುನಾಗ. ಧನ್ಯವಾದ ಸಮರ್ಪಣೆ ನನ್ನ ನಾಲಿಗೆ ಬಿದ್ದಿದೆ. ಚೆಕ್ ನಾಲಿಗೆ ಎತ್ತಿಯ ಪಾಲಿಗೆ ಪಾಲಿಗೆ. ಕ್ಷಮಿಸ್ಬೇಕಾಯ್ತಾ, ನಾಲಿಗೆ ಅಲ್ಲ ಪಾಲಿಗೆ ಆಯ್ತಾ. ಇಂಚ ಪೂರ ಪಾತೆರ್ನ ನವೀನ್ ಒರೇ ನಾವು ವಾಯ್ಸಿಡು ಒಂಚೂರು ವ್ಯತ್ಯಾಸ. ನಮ್ಮ ರಾಜ್ಕುಮಾರ್ ಆ ಅಯ್ಯೋ, ಎಂಥ ಪುಣ್ಯಾತ್ಮರು ನಾವೆಲ್ಲ! ಎಷ್ಟು ಚೆನ್ನಾಗಿದೆ ಎಂಥ ಕಾರ್ಯಕ್ರಮ! ನಮ್ಮಂಥ ಪುಣ್ಯಾತ್ಮರು ಕರೆಸಿದಂಥ ಪುಣ್ಯಾತ್ಮರಿಗೆ ನನ್ನ ದೊಡ್ಡ ನಮಸ್ಕಾರ. ಇದು ರಾಜ್ಕುಮಾರ್. ಹಾಗೆ ಶಂಕರ, ನಿಜವಾಗ್ಲೂ ತುಂಬ ಖುಷಿ ಆಗ್ತದೆ. ಇಂಥ ಒಂದು ಸಂದರ್ಭ ಸಿಕ್ಕಿದ ನನ್ನ ದೊಡ್ಡ ಪುಣ್ಯ ಅಂತ ನಾನು ಈ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ಹೀಗೆ ಬಾಲಕೃಷ್ಣ, ನಿಜವಾಗ್ಲೂ ಭಾರಿ ಸಂತೋಷಪ್ಪ. ಕೊರೋನಾ ಬಂದ್ಬಿಡ್ತು, ಕಲಾವಿದರಲ್ಲೆಲ್ಲ ಕಂಗಾಲಾಗ್ಬಿಟ್ಟಿದ್ದಾರೆ, ಯಾರಿಗೂ ಅವಕಾಶಗಳೇ ಇಲ್ಲ, ಏನು ಮಾಡೋದು ಗೊತ್ತಾಗ್ತಾ ಇಲ್ಲ ಗೊತ್ತಾ. ಇದಕ್ಕೆ ಮುಖ್ಯಮಂತ್ರಿ ಚಂದ್ರು ಚೆನ್ನಾಗಿದ್ದಾರೆ. ಎಲ್ಲೂ ಕಾರ್ಯಕ್ರಮ ಇಲ್ವಪ್ಪ. ಅಯ್ಯೋ, ಏನು ಮಾಡೋದು? ಕೊರೋನಾ, ಎಲ್ಲ ಜನರು ಅಲ್ಲೋಲ ಕಲ್ಲೋಲ ಆಗ್ಬಿಟ್ಟಿದ್ದಾರೆ ಗೊತ್ತಾ? ಹ್ಞೂ. ಇಂಚ ಬೇತೆ ಬೇತೆ ಕಲಾವಿದರು, ಬೇತೆ ಬೇತೆ ಪರ್ನಾಕ್ಲು ಪಡೀಲು, ಬೇತೆ ಬೇತೆ ಸೌಂಡು ಮೋನೆ ತೆಲಿಪ್ಪುನ ನಡಪ್ಪುನ ನಡಪ್ಪುನ ಎಟ್ಲ ಸುಮಾರು ನಮ್ಮನೆ ಒಂಜಿ ಎಲೆನ ಬಗ್ಗೆ ಮಲ್ಪೆ. ಅಂಚ ಬೇತೆ ಬೇತೆ ಸನ್ನಿವೇಶಲೇಟ್ ಮಾಂತೆರೆಲ್ಲ ತೆಲಿಪೋಪುನ ಒಂಜಿ ಕಲಾವಿದಾಗ ಇಡೀ ನಮ್ಮ ರಾಜ್ಯದ ಜಿಲ್ಲೆದ ನಮ್ಮ ಟಿವಿ ತೂಪುನ ಮಾಂತ ಪುಣ್ಯಾತ್ಮರೆಗ್ಲ ನಮ್ಮ ಪೊರ್ಲುದ ಒಂಜಿ ಸೊಲ್ಮೆಲ್ ಸಲ್ಲಿಸವಂತುಲ್ಲೆ. ದೂರ ದೂರ ಇತ್ತನಾಕ್ಲು ಪೂರ ಒಂಜಿ ಆಶೀರ್ವಾದ ಮಲ್ತಿರ್ಲೆ ಈ ಕಲಾವಿದಾಗ. ಇಂಚನೆ ಜನಕ್ಲೆನ್ ತಿಳಿಪೋಪುನ ಒಂಜಿ ಅವಕಾಶಗಳು ಏಪಲ್ಲ ತಿಕ್ಕೊಂತಿಪ್ಪಡು ಈ ಕಲಾವಿದೆ ನನಲ ಮಿತ್ತು ಬೂರಡು ಅಂತ ಪಂಡತು ಒಂಜಿ ಪೊರ್ಲುದ ಒಂಜಿ ಆಶೀರ್ವಾದ ಮಲ್ಪ್ಲೆ ಅಂತ ಕೇನಂತುಲ್ಲೆ. ಎನ್ನ ನವೀನ ಅಣ್ಣಗ್ ವಿಶೇಷವಾಯಿನ ಒಂಜಿ ವಂದನೆ ಸಲ್ಲಿಸುವಂತುಲ್ಲೆ ಈ ಸಂದರ್ಭಡು.